ಗುಡ್ ಮಾರ್ನಿಂಗ್ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಮಿನಿ ವ್ಲಾಗ್. ಸೊ ಇನ್ನಿಲ್ಲ 5 o'clock ಲಾಕದ್ದು ಎಕ್ಸಸೈಸ್ ಪೂರ ಮಲ್ತೀನಿ ರನ್ನಿಂಗ್ ಓದಿಸಿದೆ ಪಂಡ ಕಾಂಡೆ ಜೋರು ಬರ್ಸವ್ರದ್ದು ಇತ್ತದು. ಸೊ ಅಂಚನೆ ಇಲ್ಲಡೆ ಎಕ್ಸಸೈಸ್ ಮಲ್ತದ್ದು ಮೀದು ಪೂರ ಫ್ರೆಶ್ ಅಪ್ ಆದು ದೋಸೆ ಎಲ್ಲ ಚಾ ಪೂರ ಪಡ್ದು ಕಾಲೇಜಿಗೆ ಪೋಯೆ ನಾನು. ಕಾಲೇಜಿರ್ದು ಬತ್ತಿಲೆಕ್ಕನೆ ನಾನು ಇಲ್ಲಡೆ ಜೈದಿತ್ತೆ ಆ್ಯಂಡ್ ಲಕ್ಕಿನಿ 6:30 ದಂಚಿ. ಸೊ ಲಕ್ಕದ ಮೀದು ಪೂರ ಫ್ರೆಶ್ ಅಪ್ ಆತು ನಾನು ರೋನಡೆ ಹೋದಿತ್ತೆ ಆ್ಯಂಡ್ ಇನಿ ವರ್ಷ ಬರೋದಿತ್ತಜಿ. ಸೊ ಮೂರನೇ ದೀಪಾವಳಿದ ಪಟಾಕಿ ಅಂತ ಹೊರದಿತ್ತು ಒಂಟೆತ್ತು ಮಸ್ತೆ ಹೊರದಿತ್ತು ಪಂಡ ಮೂರನೇ ವರ್ಷ ಒಯ್ದಿತ್ತು ಅಂಚೆಗೆ ಮೂರನೇ ಜಾಸ್ತಿ ಬಿಡ್ತುಜ. ಸೊ ಅಂಚೆ ಇನಿ ಬುಡ್ಕ ಬಂದು ಒಂತೆ ಪಟಾಕಿ ಇನಿ ಬುಡ್ಕ ಬಂದು ಡಿಸೈಡ್ ಬಂತದ್ದು ಯಾನ ಬ್ರೋಲ ಪಟಾಕಿ ಬುಡಿಯ ಮಾಲೆ ಪಟಾಕಿ ಅಟಮ್ ಬಾಂಬು ಲಕ್ಷ್ಮೀ ಬಾಂಬು ರಾಕೆಟ್ ನೆಲಚಕ್ರ ಆ್ಯಂಡ್ ಕೆಲವೊಂದು ದೂಸನ್ನು ಕೂಡ ಬಿಡ್ದು ಇಲ್ಲಾಗಬಹುದು ಒನಸೊಂದು ಚಿನ್ನಿನ ಕೂಡಲೇ ಬದಲಾರ್ದು ನನ್ನ ವೀಡಿಯೋ ಎಡಿಟ್ ಮತ್ತು ಅಪ್ಲೋಡ್ ಮಾಡಿಕೊಡು. ಸೊ ಎಸ್ ನನ್ನ ನಿಖಿಲಿದ್ದಕ್ಕೂ ಎಲ್ಲದ ಬ್ಲಾಗು ಅದರ ಬೈ ಬೈ ಆ್ಯಂಡ್ ಗುಡ್ ನೈಟ್.